ಎನ್ನ ಏಪದನ ಡ್ರೀಮ್ ಒಂದು ಪನಲಿ ಅವು ಇನಿ ನಿಜ ಅಂಡ್ ವಿಜಿ ಇನಿ ಕೆತ್ತುವ ಅತಿಗೆ ಲಕ್ಕುದುಂತಲೆ ದಾಲ ಆಪುಜಿ ಲಕ್ಕುದುಂತಲೆ. ತೊಟ್ಟಿಲ ತಿರ್ಗುಣ ಬಂದು ತೂ ಅಂತ ಪೋದು ಸಡನ್ ಅದು ಕುಲ್ಲೊಡ್ಚಾವೆ. ವಾವ್, ದೊಡ್ಡಣ್ಣ ಬೇ ರೇಸ ದಾದೆತ್ತ ರೇಸ್ ಆತ ಗ್ರೇವಿ. ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ಟುಳುವಾಸ್ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನಿ ಎಂಕುಲೊಂಜಿ ಸ್ಪೆಷಲ್ ಪ್ಲೇಸ್ಗೆ ಬೈದ ದೂರ ಪಂಡ ಎಂಕುಲು ಬ್ಯಾಂಗ್ಳೂರು ಡಿಪ್ಪುನ ವಂಡರ್ಲಾಕ್ ಬೈದ. ಎನ್ನ ಏಪದನ ಡ್ರೀಮ್ ಒಂದು ಪನಲಿ ಅವು ಇನಿ ನಿಜ ಅಂಡ್. ಅಂಚ ಎಂಕುಲೊಂದ ಈತ್ ಜನ ವಂಡರ್ಲಾಕ್ ಬೈದ. ಇತ್ತೆ ಬತ್ತಿನಾತ್ರೆ ನನ ಇತ್ತೆ ಮಸ್ತ್ ಒಂಜಿ ಆಸೆ ದಿದ್ದು ಬೈದ ಪಂಡ ಮಸ್ತ್ ತೊಟ್ಟಿಲ್ ಮಾತುಂಟತೆ. ನಮ್ಮ ಜಾತ್ರೆದವ್ರು ಮಾತ್ರ ತೊಟ್ಟಿಲ್ಡು ಕುಲ್ಲುನು ಅಂಡ ನೆಟೆ ಮಾತ ಬತ್ತದು ಅವರ ತೊಟ್ಟಿಲ್ಡು ಕುಲ್ಲುದು ಮಸ್ತ್ ಎಂಜಾಯ್ ಮನ್ಪೊಡುಂದು ಏನದು ಬೈದ. ಅಂಚ ನಿಕ್ಲಿ ನೀತ ವೀಡಿಯೋನು ಏರ್ಲ ಸ್ಕಿಪ್ ಮನ್ಪೋಚಿ, ಕಡೆ ಮುಟ್ಟ ತುಲೆ. ದಯಪಂಡ ಎಂಕೆಲ್ಲ ಫಸ್ಟ್ ಟೈಮ್ ಬರ್ಪುನು ಏರಣ್ಣ ದೆಟ್ ಒಂದು ಮಸ್ತ್ ಸಲ ಬೈದಾರ ಅದು ಫಸ್ಟ್ ಟೈಮ್ ಬರ್ಪುನ. ಹಾ. ಅಲ್ಲ, ದೀಪಿಕಾ ಮಾತ್ರ ಹೊರ ಬೈದಿನಿ. ಎಂಕಲ್ ಪೂರೆಲ್ಲ ಒಂದು ಫಸ್ಟ್ ಟೈಮ್ ಬರೋಂದಿಲ್ಲ. ಅಂಚ ಮಸ್ತ್ ಖುಷಿ. ಪಂಡ ಯಾನ್ ಎಪ್ಪರ್ದಿಂಚ ಏನೋ ಒಂದಿತ್ತವೆ ವಂಡರ್ಲಾಕ್ ಬರೋಡುಂದು. ವಂಡರ್ಲಾ ಆಡ್ದಿಲ್ಲ, ನಮ್ಮ ಕುಡ್ಲಾಡ್ ಮಾನಸ ಮಾತೊಂಡದ್ದು ಪಿಲಿಕುಲ ಅಡೆ ಮಾತ ಪೋಡುಂದು ಎಪ್ಪರ್ದಿಂಚ ಆಸೆ ದಿದ್ದಿತ್ತು. ಅಂಡ್ ಎಂಕ್ ಕಡೆ ಪೋಯರಾಯ್ಜಿ. ಲಾಸ್ಟ್ಗೆ ಸಡನ್ ಸಡನ್ ಡಿಸಿಷನ್ ಆದ್ ಇಡೆ ಬತ್ತೀನಿ ಎಂಕಲ್. ಪಾತಿರ್ನಿ ಯಾನು ನಿಕ್ಲೆ ನಾನು ಬಚ್ಚುನು ಐರ್ದು ಬೊಕ್ಕ ದಾದನ ಪನರೆತ್ತವರ ಬೊಕ್ಕೊಂಜಿ ದಾದ ಗೊತ್ತು ಎಂಕ್ ಕೋಡೆ ಖುಷಿಟ್ ಉಂಡತೆ. ಇಡೆ ವಂಡರ್ಲಾಕ್ ಬರ್ಪನ ಖುಷಿಟ್ ಎಂಚಿನ ನಿದ್ರೆನೆ ಬೈಜಿ ರಾತ್ರಿ. ಅಂಚ ಎಂಕ್ ಎಂಕ್ ಅಂಚ ಜೈದಿನ ಇಜ್ಜಿ ರಾತ್ರಿ, ಆತು ಖುಷಿ ಆದಿತ್ತುಂಡು. ಬೊಕ್ಕ ಬೊಕ್ಕೊಂಜಿ ದಾದ ಗೊತ್ತು, ನೆನ್ನ ವಾಯ್ಸ್ ಮಾತಕ್ಕೆ ನಾನಿಕ್ಲೆ ಗೊತ್ತಾದಿಪ್ಪೆ ನನ್ನೆಲ್ಲ ಕ್ಲಿಯರ್ ಆತಿಜಿ ವಾಯ್ಸ್ ಮಾತ. ಆಂಡಲ ನೀನು ಇತ್ತೆ ನೀರುಡು ಮಾತ ಗೊಬ್ಬರ ಬೈದೆ. ಅಂಚ ದಾದಲ ಪನ್ನೆದೆ ಪಿರೋಳು ಉಂತ ಒಂದು ತೆಲ್ಪರಕ್ಕಲ. ಹಾ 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 ನಿಕ್ಕುಲೋಡೆ ಉದ್ದದಕ್ಲೆ ಎದುರು ಬರ್ಪುನಿ ಪಿರಬೋಲೆ. ಇಂದೆ ವಿಜಿ ಬೊಕ್ಕ ಕಾರ್ತೀನಿ ಟ್ವೀನಿಂಗ್ ಆತೇರು ತುಲೆ ಸೇಮ್ ಕಲರ್ ಡ್ರೆಸ್ ಪಾರ್ದೇರಿನಿ. ಓಕೆ, ನಮ್ಮೆ ಕಿಟ್ಟಣ್ಣದಲ್ಲ ಪನ್ಬೆ. ಓಕೆ, ಹಾ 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 ಆತನಾ. ಪೂರೆಟ್ಲ ಕುಲ್ಲೋಡು. ಓಕೆ, ನಾನು ಎಂಕಲ್ ಬುಲಾಯಿ ಪೋಪ. ನಿಖಲ್ ಮಾತೆಲ್ಲ ವೀಡಿಯೋನ್ ಕಡೆ ಮುಟ್ಟతుಲೆ. ನಜಮಾನ್ರಗದಲ್ಲ ಪಂಡ್ರೆ ಉಂಡಾ? ಅಂದ ರಿಡೇಡೆಗ್ ಪೋಪೇರು ವೀಡಿಯೋ ಬಂದಾಗ. ಓಕೆ, ಮಾತ್ರೆಗಳ ಇನಿ ವಂಡರ್ಲಾತ ಬ್ಲಾಗ್ಗೆ welcome ಅಂತ ಒಂದುಲ್ಲ. ಮಾತೆಲ್ಲ ಎಂಕಲ್ ನಡಿಗೆ ಬಲೆ ಪನ್ನೆ ನಿಖಲ್ಲ. ಬಲಿ ಬಲಿ ಪೋಯ್ ಬಲಿ ಬಲಿ. ಎಂಕುಲುಂಡತೆ ಇತ್ತ ಡ್ರೆಸ್ ಪರ್ಚೇಸ್ ದಡೆ ಬೈದ. ಎಂಕಲ್ ಮಾತ ಡ್ರೆಸ್ ಕನದ ಇಲ್ಲರ್ದೆ ಅಂಡ ವಿಜಯ್ ಮಾತ ಕಂದಿತ್ತು ಜೇರ ಅಂಚಕಲ್ ಪರ್ಚೇಸ್ ಪೋತೇರು. ಅಂದೆ ಬೊಕ್ಕೆ ಉಂಡತೆ ನೆಟದ ಡ್ರೆಸ್ ಮಾತ ಏತುಂಡು ಯಾನ್ ಪನ್ಪೆ. ಯಾನ್ ಒಂಜಿ ನೆಟೆ ಬೋರ್ಡ್ ಪಾರ್ದೆ, ಅವೇನ್ ನಿಕ್ಲೆಗ್ ತೋಷ್ಪಾವೆತ್ತ ತೂಲೆ. ಚಿಲ್ಡ್ರನ್ ನಕ್ಲಗ್ಲ ತಿಕ್ಕೊಂದು ಡ್ರೆಸ್ ದಾನವೇ ಬಾರಿ ತಲಿಪುವ ನಿನ್ನದಾನೆ ಮೊನ್ನೆ ಬಾತಿದ್ದೀನಿ. ಹಾಂ, ಆ ಕೈ ಜಾರ್ದನ್ ಬಾಲೆದ. ಸರಿ ಮನ್ಪು. ಗುಡ್. ಅವು ಡಬ್ ಡಬ್ ಆತು ಡುಗು ಡುಗುಗೆ ಅಲೆಗುಂಡಾದೆ ನೆಟ್ಟೆದ ಅವಳು ತೊಟ್ಟಿಲ್ ದಾದಾ ತೋಷ್ಪಾವ್ ತೋಷ್ಪಾವ್ ತಿಂದೆ ಮೇಂಜಿ ಡ್ರೆಸ್ ತೊಂಡೆ ತೋಪ ಹೋಗೆ. ಅಂದೆ ಶಾರ್ಟ್ಸ್ ಬೊಕ್ಕ ಟೀ ಶರ್ಟ್ ಏತ್ ಮೈಕ್? ಏ, 150 ಸತ್ಯನೇ? ಅಂದೆ ಯಾನಿತ್ತೆ ನನ್ನ ಫೇವ್ರೆಟ್ ಸೆಕ್ಷನ್ ದಡೆ ಬರ್ತೆ ಟೊಪ್ಪಿದ. ಯಾನ್ ವಿಜಿಟ ಪಂಡವೆ ಹೆಂಗೆ ಟೊಪ್ಪಿ ಬೋಡುಂದು. ಆರು ಕೇನಂದಿಲ್ಲಕ್ಕ ಮಂತಿರು. ಹೆಂಗೆ ಟೊಪ್ಪಿ ಬೋಡಿಯೇ? ಹೆಂಗೆ ಟೊಪ್ಪಿ ಬೋಡಿಯೇ? ಓಕೆ, ಅಂದೆ ಎಂಕೆಲ್ಲ ಫಸ್ಟ್ ಎಂಟ್ರೆನ್ಸ್ ಅಡೆ ಬೈದ. I love Wonderla ಲಕ್ಲೆ May side ಇಡ್ತು ಓಲೆ ಫೋಟೋ ತೆಪ್ಪಲೆ ನಿಕ್ಲು. ಯಾನ್ ವೀಡಿಯೋ ಬಂತೊಂದು ಲಕ್ಕಂಡ ಪಾನ ಫೋಟೋ ತೆಪ್ಪಾರೆ. ಎಂಕುಲು ಇತ್ತೆಂಡದೆ ವಂಡರ್ಲಾ ತವ್ಲೈ ಬತ್ತ. ಮೂಲು ಟಿಕೆಟ್ ಮಾತ ಸ್ಕ್ಯಾನ್ ಆಂಡು. ನಾನು ಇತ್ತೆ ಎಂಕುಲು ಡ್ರೆಸ್ ಚೇಂಜ್ ಮನ್ಪರೆ ಪೋವೊಂದುಲ್ಲ. ಪಂಡ ಮೂಲು ಫಸ್ಟಿಗೆ ಪನ್ಪೇರು ನಮ್ಮ ಇಡೆ ಬನ್ನಗ ವಾಟರ್ ಗೇಮ್ಸ್ಗೆ ನಮ್ಮ ನೈಲಾನ್ ಡ್ರೆಸ್ ಪತ್ತೊಂಬರುಡು ಬಂದು. ಅಂಚ ಎಂಕುಲು ಡ್ರೆಸ್ ಚೇಂಜ್ ಮನ್ಪರೆ ಪೋಪ. ನಾನು ನಿಕ್ಲೆ ಬೊಕ್ಕ ತಿಕ್ವ. ಕಾತಂದ ಪ್ಲೇಯರ್ಲ ವೀಡಿಯೋ ಮಿಸ್ ಮನ್ಪೊಚ್ಚಿ. ಅಡೆ ಟೊಪ್ಪಿದ ಶಾಪ್ ಏತ್ ಬೋಡಲ್ಲ ಉಂಡು ಕಮ್ಮಿ ಉಂಡು ರೇಟ್ ಎಲ್ಲ 150ಗೆ. ಉಂಡತೆ ಇತ್ತ ನಮ್ಮ ಲಾಕರ್ ಎಂಚಿನ ಬಂತಂದೇಕ್ ಲಾಕರ್ ಎಂಕುಲು ಉಂಡತೆ ಇತ್ತ ಲಾಕರ್ ಕೌಂಟರ್ ದಡೆ ಬೈದ ಪಂಡ ನಮ್ಮ ಬ್ಯಾಗ್ ಮಾತ ದೀವೋಡತೆ. ಅಂಚ ಎಂಕ್ಲೆಗ್ ಈತ್ ಜನ 5 ಮೆಂಬರ್ಸ್ ಉಲ್ಲದ. ಅಂಚ ರಡ್ಡ್ ಲಾಕರ್ನ ಸೆಲೆಕ್ಟ್ ಮಂತ ಪಂಡ ಒಂಜಿ ಈತ್ ಜನ ಬ್ಯಾಗ್ ಉಂಡು, ಹೈಕ್ ಹೊರ ಸೇಫ್ಟಿ ಅದು ದೀಕ ಪಂದ್. ಎಂಕುಲು ಉಂಡತೆ ಡ್ರೆಸ್ ಚೇಂಜ್ ಮಂತ ದಾಂಡ್ ಎಂಕಲ್ ಐಟಮ್ಸ್ ಮಾತ ಲಾಕರ್ ದೀತಂದೆ. ಇಂದು ಲಾಕರ್ ದ ಇಂಚಿನೆ ವಾಚ್ ಹಾಂ ಅಂದೆಟ್ ಸ್ಕ್ಯಾನ್ ಮನ್ಪರೆ ನಮ್ಮ ಲಾಕರ್. ಅಂಚನೆ ಯಾನೆ ಕೈಕ್ ಕಟ್ಟೊಂದೆ ಇದನ್ನ ನನ್ನ ಅಂದೆ ಮೊಲ್ಟ ರಡ್ಡು ಲಾಕರ್ ಎಂಕಲ್ ಮಂದಿನ ತಂಚ ರಡ್ಡು ಜನ ಉಂಡು. ನಾನ ಇತ್ತೆ ಫನ್ ಬಿಗಿನ್ಸ್. ನಾನು ಎಂಕಲ್ ಗೊಬ್ಬರ ಸ್ಟಾರ್ಟ್ ಮನ್ಪುನಿ. ಮಾತೆರ್ಲ ವೀಡಿಯೋ ತೂಲೆ. ಎಂಕಲ್ ದಾದ ಮಾತ ಗೊಬ್ಬ ಒಯ್ಟು ತೊಟ್ಟಿಲು ಮಾತ ಕುಲ್ಲು ಅಂತ ತೂಲೆ. ಎಂಕುಲುಂಡತೆ ಇತ್ತ ಫಸ್ಟ್ ಯಾ ಪಾತರ ಕೇಂಜನಿಕ್ ಎಂಕುಲುಂಡತೆ ಫಸ್ಟ್ ಇತ್ತೆ ತೊಟ್ಟಿಲ್ಡು ಕುಲ್ಲರೆ ಪೋಪುನಿ. ಅವೆರ್ದು ಬೊಕ್ಕ ವಾಟರ್ ಗೇಮ್ಸ್ ಮಾತ ಗೊಬ್ಬು ಗಂದುಲ್ಲ. ದಾಪಂಡ ವರ ಚಂಡೆ ಅಂಡ ಬೊಕ್ಕ ಕಿರಿಕಿರಿ ಆಪುಂಡತೆ. ಇಂದೇ ಮುಲ್ ತೊಟ್ಟಿಲ್ ಮಾತ ತೂಲೆ. ಇಂದೇ ಓಯ್ ಪೂರಕ್ಲ ಪೋಯ್. ಫಸ್ಟ್ ಗುಂಡದೆ ಎಂಕಲ್ ಇತ್ತ ಈ ತೊಟ್ಟಿಲ್ಡು ಕುಲ್ಲಡೊಂದಲ್ಲ. ತೂಕ ಎಂಚ ಆಪುಂಡೊಂದು. ಹೋಯ್ ನಮ್ಮ ಕಲ್ಕ್ ಗಾವ ಜೋರು ಫುಲ್ಲಾನ ಇಜ್ಜಾಂದು ಕಾರ್ತಿ ಎಂಕ್ ಸಿಡ್ದಿಲ್ಲ ಮರ್ಪೆ. ದಾದ ಗೊತ್ತುಂಡು ಕುಲ್ದಾದ ಫಸ್ಟ್ ತುಯ್ಯ ಬೊಕ್ಕ ಫುಲ್ ಉಲ್ಟಾನ ಗೋಲ್ ಮಿತ್ತು ಮಿತ್ತು ತೋಚಿನ ಕಣ್ಣು ಮುಚ್ಚಿ. ಎಂಕಲ ಫುಲ್ ತರೆ ಇಡೀ. ಇಡೀ ಎಂಕಲ ಜೀವ ಫುಲ್ ಆಯ್ತು ಮಿತ್ತುಡು ನೇಲ್ ಒಂದಿತ್ತ. ಯಾನಂಚ ದೀಪಿ ದೀಪಿ ಅಂದ್ರೆ ಯಾ ಹುಲ್ಲಿಗೆ ಹುಲ್ಲೆ ಹುಲ್ಲಿಗೆ ಬೋಡ. ಯಾನ್ ಒಂಜಿ ಸಜೆಷನ್ ಕೊರ್ಪೆ ವಂಡರ್ಲಾಕ್ ಬತ್ತಿನಕ್ಲೆಗ್. ಅವು ಎಂಚ ತೊಟ್ಟಿಲು ತಿರ್ಗುಣು ಪಂದು ತೂ ಅಂದ ಪೋದು ಸಡನ್ ಅದು ಕುಲ್ಲೊರ್ಚವೆ. ಪಂಡ ಯಾನಿಜ್ಜೆ ಆ ತೊಟ್ಟಿಲು ಎಂಚ ತಿರ್ಗುನುಂದುಲ ತೂಯಿಜಿ, ಕುಸಿಟ್ ಪೋದು ಕುಲ್ಲಿನೆ. ಎಂಕ್ ಬಂಜಾರಾಂಡ್. ಪಂಡ ಮಸ್ತ್ ಪಂಡ ಮಸ್ತ್ ಎಂಕ್ ಪೋಡಿಗ್ಯಾಂಡ್. ಅತ್ತು ಪಂಡ ಎಲ್ಲೆಲ್ಲ ಜೀವದ ಫುಲ್ ಕಪಿದೆ ಬರು ಒಂದು. ಪಂಡ ಆತು ಸೇಫ್ಟಿ ನೇಲ್ ಒಂದುಲ್ಲ, ಅವು ಫುಲ್ ಲಾಕ್ ಉಂಟು. ಫುಲ್ ಫುಲ್ ಸೇಫ್ಟಿ ಉಂಡವೆ ಆಂಡಲ. ಎಂಕಲ ಕಿಟ್ಟೇಶ್ ಪಿರೋರ ಪೋತೇನೆ. ಎಂಕಲ ಕಿಟ್ಟು ಕುಡರ ಕುಲ್ಲೆರ ಪೋಯ. ಅಂಡ ಮಸ್ತ್ ಯಾನಂತೂ ಮಸ್ತ್ ಪೋಡಿ ಅವೆ ಉಂತಲೆ ಅನ್ನಿಕ್ಲೆ ತೋಪಾವೆ ಅವು ತೊಟ್ಟಿಲಿ ಎಂಚ ತಿರ್ಗುಣ ಪಂದ. ಸ್ಟಾರ್ಟ್ ಆಗ್ಬಿಡಿತ್ತೆ. ಅಂದೆ ಫಸ್ಟ್ ಎಂಕಲ್ ಒಂದುವೆ ತೊಟ್ಟಿಲು ಕೊಲ್ಲಿನಿ. ಇತ್ತಾನ ಎಕ್ಸ್ಪೀರಿಯನ್ಸ್ ಬಂಡದ ಒಂದುವೆ ತೊಟ್ಟಿಲು ನೀತೆ ಎಂಚ ತಿರ್ಗುಣೊಂದು ತೂಲೆ ನಿಕ್ಲು. ಅಲೆ ಸ್ಟಾರ್ಟ್ ಆಂಡ್ ತಿರ್ಗ್ಯಾರೆ. ಆಡ್ ಓ ಮೈ ಗಾಡ್ ಕಾರ್ತಿಯ ಕಾರ್ನ ಗೊತ್ತಾಪುಂತುಲದೆ. ಓ ಮೈ ಗಾಡ್, ಇಂದೆಟ್ಲೆ ಅನ್ ಕುಡ್ಲೆ ಆತಪ್ಪ. ಎಂಕಲ್ನ ಕಿಡ್ಡು ಉಂಡತೆ ರಡ್ ರಡ್ ಸಲ ತೊಟ್ಟಿಲು ಕುಲ್ದು ಬತ್ತೆ ಇತ್ತ ಮೇನ್ ಎಕ್ಸ್ಪೀರಿಯನ್ಸ್ ಏನ್ಗ. ಹಾ ಬಲಮೆ ಬಲಮೆ ಎಂಚಾಣ್ ನಿಕ್ ಓಡಿ ಪೋಡಿ ಆಯ್ಚಾ. ಲಾಸ್ಟ್ ಲಾಸ್ಟ್ ಕಣ್ಣು ಮುಚ್ಚಿ. ಯಾನ್ ಸತ್ಯ ಕಣ್ಣು ಮುಚ್ಚಿದೆ ನಾನು ಬುಲತಿನ ಎಂಕ ಆತು ಬೋಡಿ ಆತನು. ನಾನಾಯ್ತು ಎಂಕಲ್ ಆತ ಅಡಿ ಮೇಲೆ ನಂಗೆ ನಮ್ಮ ಬೂರು ಅಂದ ಹಾಪುನ್. ನಾನಾಯ್ತ ನೆಕ್ಸ್ಟ್ ಓ ತೊಟ್ಟಿಲು ಕುಲ್ಲು ತೂಕ. ಯಾನ್ ಡಿಸೈಡ್ ಮಂತದೇವೆ ಫಸ್ಟ್ ವಾರ ಒಂದು ಎಂಚ ತಿರ್ಗುನ್ ತೂದು ಬೊಕ್ಕನೆ ಹಂಗೆ ಕುಲ್ಲು ಅಂದು. ದಾಪಂಡ ಕಡನ್ ತೊಟ್ಟಿಲು ಎಂಚ ತಿರ್ಗುನ್ ತೂ ಅಂದ ಕುಲ್ದು ಬಂಜಾರಾನ್ ಎಂಕ್ ಆ ತೂಲೈತೆ ಉಂಟು. ಉಂತು ಮೇ ಒಂದು ನಿಮಿಷ ಅಲ್ಲ ಮಿತ್ತು ಬಾಪುಡವು. ಅಂದೆ ಏರ್ಲ ಕಲ್ಕುಜಿ ಉಂದುಂಡತೆ ಸೇಮ್ ನಮ್ಮ ಕುರಲ್ದ ಜಾತ್ರೆಡ್ ತೊಟ್ಟಿಲು ಕುಲ್ಲ ದಂಚಾಡು. ಕಾಲ್ಕಿಲದೆ. ಜಾಸ್ತಿ. ಉಂದುಂಡತೆ ನಮ್ಮ ಜೋಕ್ಲೆಗೋಸ್ಕರ ಗೊಬ್ಬುನ. ಹಾಕ್ಲಿ ಕೈ ಕರ್ದಿಲ್ಲಗೆ. ಇಂದೇ ಮೂಲೊಂಜಿ ಆನೆ ತುಲೆ ನೀರು ಪಾಲೊಂದುಂಡು ಆನೆ. ಆ ಬುಲಿಪೇರ್ಲ ಬುಲಿಪುಂಡಿಯೇ. ಎಂಕಲ್ ಉಂಡತೆ ಗೊಬ್ಬು ನೆಟ್ ಮಾತ ಕುಲ್ದಾಂಡ್ ನನ್ನ ಜೋರು ಬಡ ಆತು ನಂಚ ವನ ಸುಂದ್ರ ಬೈದ. ಎಂಕಲ್ ಬಿರಿಯಾನಿ ಇದೆ ತೊಂದವೆ. ಐಕ್ ಏತ್ ಗೊತ್ತುಂಡೆ? ಒಂದೇ ಏತ್ ಮಲ್ಲ ಬಕೆಟ್ 1200. ಓಕೆ, ಅಂಚ ಎಂಕಲ್ ಇತ್ತ ತಿಂದು ಮನಸ್ಸು ಮಾತ ಆದ್ ನನ್ನ ವಾಟರ್ ಗೇಮ್ಸ್ ಗೊಬ್ಬರ ಪೋಕಾತು. ಒಂದು ಟೇಸ್ಟ್ ವೈಸ್ ಉಂಟದೆ ಆತದ ಎಡ್ಡೆಚ್ಚಿ ಬಿರಿಯಾನಿ ಆಗ್ತದೆ. ಚಪ್ಪೆ ಚಪ್ಪೆ ಇರ್ತಲ್ಲ, ಅದರ ಟೇಸ್ಟ್ ಇತ್ತು ಅದು. ಅಂಚ ಒಂಜಿ ಬಕೆಟ್ ಉಂಡತೆ ಬಿರಿಯಾನಿ, ಅವು ಚೂರು ಕಮ್ಮಿ ಆಂಡ್ ಎಂಕ್ಲೆಗ್. ಲೈಕ್ ಬಿಜಿ ಕೂಡ ಒಂಜಿ ಕನರ ಪೋತೇರು. ಬೊಕ ಗೋಬಿಲ ಆರ್ಡರ್ ಮಾಡ್ತೇವೆ. ಎಲ್ಲೆನ್ನ ವಾಯ್ಸ್ ತಿಪ್ಪುಜಿಂದ ಬಣ್ಣ ಆತ್ ಕಲ್ತು ಪಾಡುವ ತೊಟ್ಟಿಲು ಕುಲ್ಲಾಗ ಅದ. ಉಂಡಾದೆತ್ತ ನಿಂಗೆ ಎಡ್ಡೆ ಉಂಡು ಬೇ ರೇಸ ದಾದೆತ್ತ ರೇಸ್ ಆತ ಗ್ರೇವಿ ಟೇಸ್ಟ್ ಗೊತ್ತಾ? ಬದನೆದ ಗೊತ್ತಿಲ್ದಲ್ಲ ಕೊಟ್ಟು ತೂಲ ಟೇಸ್ಟ್ ಸೂಪರ್ ತೂಲೆ. ವೆಜ್ ಫುಡ್ ಅಂದು ಆರ್ಡರ್ ಮಾಡ್ತಾರೆ, ಕೂಲ್ ಡ್ರಿಂಕ್ಸ್, ಸಾಫ್ಟ್ ಡ್ರಿಂಕ್ಸ್. ಮೊಜಿಟೋ ಫ್ಲೇವರ್. ಇತ್ತೊಂಜಿ ದಾದ ಗೊತ್ತುಂಡು? ಇತ್ತೊಂಜಿ ಪ್ರಾಬ್ಲಮ್ ಆಂಡ್ ಎಂಕಲ್ಡ ಎಂಕಲ್ಡ ಆತು, ಸಾರಿ, ಎಂಕ್ಲೆಗ್ ಪ್ರಾಬ್ಲಮ್ ಆಯ್ತು ಮೊಗಲೆದ್ದು. ಯಾನ್ ಎಕಡೆ ಪಂಡ ನಿಕ್ಲೆಗ್ 1200 ಖಾಲಿ ಈ ತೆಲಿಯ ಬಕೆಟ್ ಕೊಡ್ತಿರಂದು. ನಿಜವಾದ ಅಕ್ಲು ಪಡಚ್ ನಿಜವಾದ ದಾದ ಗೊತ್ತುಂಡೆ? ಒಂದು 580ದ ಬಕೆಟ್ ನಮ್ಗೆ ಇಕ್ಲೆ ಕೊಡ್ತೀನಿ. ನಿಜವಾದ 1000 ಗಿಜಿ ಈತ್ ಮಲ್ಲ ಬಕೆಟ್ ಬರ್ಕೊಡು. ಅಂಚೆತ ತೂದಿಜಿ ವಿಜಿ ಕಂಪ್ಲೇಂಟ್ ಮಂತೇರಲ್ಪ. ಅಂಚೆತ ಪೂರ ಪೋತೇರು ಕಿಟ್ಟುಲ ವಿಜಿಲ ಮತ್ತ ಪೋತೇರು. ದಾದ ಗೊತ್ತುಂಡು ಎಂಕ್ಲೆಗ್ ರೀಫಂಡ್ ಆಂಡ್ ಅಮೌಂಟು? ಇತ್ತ ಉಂಡತೆ ಯಾನ್ ಎಕ್ಕಡರ್ ತಿಂಚ ಕಾತೊಂದಿತ್ತಿನ ಅಂದೆಟ್ ವಾಟರ್ ಒಂಜಿ ಗೇಮ್ ಉಂಡು, ಐಟ್ ಕುಲ್ಲೊಡುಂದುಲ್ಲ. ಅವು ತೂಲೆ ಏತ್ ಸೂಪರ್ ಆಪುಂಡು. ಅಲ್ಪ ಫುಲ್ ನಮ್ಮ ಚಂಡಿ ಆಪ. ಇತ್ತ ತೂಕ ನಮ್ಮ ತೂಲೆ ಅನ್ ನಿಕ್ಲೆಗ್ ತೋಪಾವೆ ಅವು ಎಂಚ ಶೋಕ್ ತೋಜುನುಂದು. ತುಲೆ ಇತ್ತ ತುಲೆ ಇತ್ತ ಬರ್ಪುಂಡವು ಅಲ್ಲ ಎಚ್ಚಲೆ ಬರ್ತುಂಡು. ಸೂಪರ್ ಆಪುಂಡು. ಅಲ್ಲ ಅಲ್ಪ ಫೋಟೋ ಹಾಕ್ಬೇರು ನಮ್ಮ. ವಾವ್. ಗೇಮ್ಸ್ ದಾದ ಗೊತ್ತುಂಡೆ? ನಮ್ಮ ಅಲ್ಪ ಫೋಟೋ ಹಾಕ್ಬೇರವೆ, ಆಟೋಮೆಟಿಕ್ ಅದು ಫೋಟೋ ಕ್ಲಿಕ್ ಆಪುಂಡು. ಅಂಚ ನಾವೇನೋ ಒಂಜಿ ದೆತ್ತೊಂಡೆ 150. ಅಲ್ಪ ಶೋಕ್ ಬೈದು ನಂಡ ಐಟ್ ವಿಜಿನ ಮೋಹನ ಒಂದು ಕಾರ್ತಿನ ಕೈ ಅಡ್ಡ ಬತ್ತದ ತೋಜಿ ಅವ ಐಟ್. ಅಂಚ ಯಾನೊಂಜಿ ಫೋಟೋ ದೆತ್ತೊಂಡೆ. ಸೂಪರ್ ಬೈದನ್ ಮಾತ್ರ ಮೆಮೊರಿಗೆ ಆಪುಂಡು ಏಪಾಗಲ. From team Life of Tuluvas. All the best from team Life of Tuluvas. ಎಂಕಲ್ನ ಮಾತೇನಲ್ಲ signature ಇಂದೆಟ್ಟೆ ಬತ್ತುಂಡು ನಾನು ಎಂಕಲು ಪೋಯಿ ನಾನು ಐಸ್ ಕ್ರೀಮ್ ತಿಂಕ ಐಸ್ ಕ್ರೀಮ್ ತಿನ್ನಿಯರೆ ಬತ್ತ ಮೊಕಲು ಇತ್ತೆ ಗೊಬ್ಬ ಬೇರ್ತುಲೆ ಕಾರ್ತಿನ ಎದುರು ಪೋದೆ ಕಾರ್ತಿ ಪೋಯ ಪೋದೆ ದೆತ್ತೊಂದೈನು ದೆತ್ತನ್ನದಿ. ಅತ್ತಿಗೆ ಲಕ್ಕುದುಂತಲೆ ದಾಲ ಆಪುಜಿ ಲಕ್ಕುದುಂತಲೆ ಕುದುಂತಲೆ ದಾಲ. ಎಂಕಲುಂಡೈತೆ ಇತ್ತೆ ನೆಟ್ ಕುಲ್ಲರೆ ಪೋನುಲ್ಲ. ಎಂಕುಲುಂಡತೆ ಒಂದು ವಾಟರ್ ಗೇಮ್ಸ್ ಮಾತ ಗೊಪ್ಪುದಾಂಡ್ ಎಂಕಲ್ಪ ವೀಡಿಯೋಸ್ ಮನ್ಪರ ಆಯ್ಜಿ ಪಂಡ ನೆಟ್ಟೆ ಬರ್ಸಲ ಬರೊಂದುಂಡವೆ ಜೋರು ಮುಲ್ತ ನೀರ್ಲ ಬರ್ಸದ ನೀರ್ಲ ಪೂರ ಒಟ್ಟೊಟ್ಟಿಗೆ ಆಂಡ್ ಅಂಚ ಮಸ್ತ್ ಎಂಜಾಯ್ ಮಂತ ಅಂಚ ಮೊಕ್ಲೆ ಮಲ್ಲ ಚಳಿಯ ಹೊಂದುಂಡಿಗೆ ನೀರಿಡು ಗೊಬ್ಬುದು ಐಕದ ಅಲ್ಲ ತಿಂಡಿ ತಿನ್ಕ ಬಂದಿದ್ದೆ ಬತ್ತ ಎಂಕಲ್ ಬ್ರೆಡ್ ಆಮ್ಲೆಟ್ ಬೊಕ್ಕ ಅಕಲೆ ಕಾಫಿ ಆರ್ಡರ್ ಮಂದಿರು ಯಾನಿ ಬರ್ಸಕ್ಲ ದಾದ ಬರೋದಿಲ್ಲ ಗೊತ್ತುಂಡೆ. ಮಸ್ತ್ ಕೋಲ್ಡ್ ಉಂಡು ನಿಜವಾದ ಎಂಕಲ ದಾಲ ತೀರೊಂದಿಜ್ಜಿ ಪಂಡ ಫುಲ್ ಶೀತ ಆತು ನಿಕ್ಲೆ ವಾಯ್ಸ್ ಕೇನ ಗೊತ್ತಾದಿತ್ತು ಅಂಡ ಎಂಕದಾದ ಗೊತ್ತ ನಾನು ಕಾಫಿ ಟೀ ಮಾತ ಬರ್ಪುಜಿ ಎನ್ನ ಕ್ರೇಜ್ ಉಂದುವೆ ಇಂಚ ಕೂಲ್ ಡ್ರಿಂಕ್ಸ್ ಮಾತ ಸಾಫ್ಟ್ ಡ್ರಿಂಕ್ಸ್ ಬರ್ಪುನ ಐಕೆ ಯಾನೊಂದು ಆರ್ಡ್ರ್ ಮಂತೆ. ನನ್ನ ಇತ್ತ 5:20ಗೆ ರೈನ್ ಡ್ಯಾನ್ಸ್ ಸ್ಟಾರ್ಟ್ ಆಪುಂಡವೆ ಅಂಚ ಆತಂಡ ಟೈಮ್ ಉಂಡು ನಮಗ ತಿಂಡಿ ತಿಂದ ಅನ್ನಗ 5:20 ಆಪುಡ್ ರೈನ್ ಡ್ಯಾನ್ಸ್ ತಡೆ ಪೋಪುನಿ ಬೊಕ್ಕೊಂತೆ ಚೂರು ಜಾರ್ ಬಂಡಿಡು ಮಾತ ಗೊಬ್ಬುಗ ಅಂಚ ಅಡೆ ಮಾತ ಪೋಪ ಇಂಕಲ್ಲ ನಲ್ಲ ಒಂತೆ ಖುಷಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ದಾಪಂಡ ಎನ್ನ ಲೈಫ್ ಡೇ ಯಾನ್ ಇಂಚ ಮತ್ತೆ ಗೊಬ್ಬುದಿತ್ತಿಜಿ ಬಟ್ ಜಾರ್ ಬಂಡಿಡು ಸಮೇತ ಕುಲ್ದಿಜಿ ಯಾನ್ ಎಲ್ಲಿ ಅಪ್ಪುನ ಕಾವಡು ಏಪಲ ಕುಲ್ದಿಜಿ ಅಂಚ ಮಸ್ತ್ ಬೋಡಿಗೆಲ್ಲ ಆಡವೆ ದಾಪಂಡ ಫಸ್ಟ್ ಟೈಮ್ ಕುಲು ನಾ ದೆಂಕು ಅಪ್ಪುಡು ಒರಣ ರಟ್ಟು ಅನ್ನದ ಅಂಚ ಮತ್ತ ಬೋಡಿಗೆ ಬಂದಿತ್ತು ಆಂಡಲ ಮಲ್ಲೇಜಿ ಖುಷಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ಇದು ಫಸ್ಟ್ ಎಂಕುಲರ ತಿಂಡಿ ತಿನ್ನೋನ್ಮ ಬೊಕ್ಕ ತಿಕ್ಕುವ. ವಿಜಿ ವಿಜಿ ಇನಿ ಕೆತ್ತುವ ಅತ್ತೆ ಅತ್ತಿಗೆ. ಅದು ಬೇಡ ನಮ್ಗೆ ಸುತ್ಕೊಂಡ್ ಬಾ, ಅಲ್ಲಿ ಹೋಗಿರ್ತೀವಿ. ನೀನು ಸುಮಾ ಬನ್ನಿ, ನೀನು ನಿನ್ನೆ ಪುಟ್ಟ ಬನ್ನಿ, ಅಲ್ಲಿ ಹೋಗಿರ್ತೀವಿ. ಅದಿಷ್ಟ ಇಲ್ಲ ನಮ್ಗೆ. ನೀವು ಊರಿಗೆ ಮುಂಚೆ ಯಾಕೆ ಹೋದ್ರಿ? ಅದು ಮುಗಿಸ್ಕೊಂಡ್ ಬನ್ನಿ, ಅಲ್ಲಿ ಇರ್ತೀವಿ. እንದೆ ಎಂದೆಟ್ಟು ಎಂಕಲ್ ಕುಲ್ಲಿ ಅವೆ ಮಸ್ತ್ ಸೂಪರ್ ಆದಿತ್ತುಂಡು ಅದೇ ಪಲ್ಲ ಎಂಚಾಂಡು ಫನ್ನೆ ಫನ್ನೆ ಓಕೆ ಅತ ನಿಕುಲ್ಲ ಬಲೆ ಹೊರ ವಿಸಿಟ್ ಮನ್ಪುಲೆ ದಪಣ ಇಂಚಿನ ಪ್ಲೇಸ್ಗೆ ಮಾತ ಹೊರ ಬರೋಡತೆ ಎಂಕಂತೂ ಬಾರಿ ಖುಷಿ ಅನ್ ಒಪ್ಪೋ ದೇವರೇ ಆಡು ಅಬ್ಬೋ ದೇವರ. ದೇವರೇ. ಅಲ್ಲ ಅಲ್ಲ, ಇದು ಪಿರ ಇದು ಪಿರ ರಿಟರ್ನ್ ಅತ್ತಿಗೆ. ಯಪ್ಪೋ, ಎಂಕತ್ತ ಅವನು ತೂನಾನೆ ಬೋಡಿಗೆ ಅಪ್ಪುನ್. ಅಲ್ಲ, ಇದು ಪಿರ. ಯಪ್ಪೋ. ಯಪ್ಪೋ, ಅವ್ಳು ಅತ್ತಿಗೆ ಇಷ್ಟ ಆಗ್ತಿದೆ ಅವ್ಳು. ಆ ಇಂದಟ್ಟು ಮಿನಿ ಉಂಡತೆ ಏನಾನ ಕುಲ್ಲಂಡ ದೆರ್ತೊಂದೆ ಕನ್ನಡ. ಇತ್ತ ಕಿಡ್ಡುಲ ದೀಪಿಲ ಪೋಪು ನಿಂದ ಉಲ್ಲೇರು. ಬೇಗ ಪೋಲೆ, ರಶ್ ಇಜ್ಜಿತ್ತ. ಪೋಪು ಜರ ಬೋಡಿಗೆ ಉಂಡು ದೀಪಿಕಲ ಧನುಷ್ಲ ಅವು ತೊಟ್ಟಿಲ್ಡು ಕುಲ್ದು ಬತ್ತೀರು. ಮಕ್ಕಳ ಎಕ್ಸ್ಪೀರಿಯನ್ಸ್ ಗೆ ಎಂಚ ಅನ್ಮೆ ಪೋಡಿಗೆ ಪೂಜಾ ಪೋಡಿಗೆ ಆಯ್ತಾ? ಅವು ಅತ್ತ ಅವಳು ಕ್ರಾ ಉಲ್ಟಾ ಪುಡತ ಅದು ಉಲ್ಟಾನ ಅಲ್ಲ ಪೋಡಿಗೆ ಪೂಜಾ. ಓಕೆ, ನಿಖಿಲ್ ಗ್ರೇಟ್ ಅವ ಅಲ್ಲ. ನಿಖಿಲ ಫೋಟೋ ತೀಯಾರ ಅಲ್ಲ, ಅಲ್ಲಿ ಫೋಟೋ ಕ್ಯಾಪ್ಚರ್ ಆದ ಚೆಕ್ ಮನ್ಪುಲೆ. ಅತ್ತಿಗೆ ವಂಚನೆ ಪತ್ತದೆ ಇಂಚೆ ಬಂತು. ಹಾ, S S S S S ಅಂದ ಅಂದತ್ತ ಯಾನ್ ಮೊಬೈಲ್ ಉಲೈಲ್ ದೀಪಾವೆ ಹೆಂಗೆ ಪೋಡಿಗೆ ಆಪನ್ ಮೊಬೈಲ್ ಬತ್ತನಾರ. ಇಂಚೆಂಗಳು ಟ್ರೈನ್ ಪೋಪುನಿತ್ತೆ. ನೆಟೆ ಉಂಡದು ಫುಲ್ಲು ಬರ್ಸವತ್ತು. ನಂಚೆ ಎಂಕ್ಲೆಗ್ ಚೂರು ಬಂಗಾಂಡಿನಿ ಅಂಚಿಂಚಿ ಪೋವರೆ. ಎಂಕ್ ಅಲ್ಪ ಜೋರು ಬರ್ಸ ಬತ್ತಿನೆಡ್ದಾವರ ಅಲ್ಪನೆ ವ್ಲಾಗ್ ಎಂಡ್ ಮನ್ಪರ ಆಯಿಜಿ. ಅಂಚಾದ್ ಇತ್ತೆ ಯಾನ್ ಈ ವ್ಲಾಗ್ನ ಮುಗಿತೊಂದುಲ್ಲ. ನಿಕ್ಲೆಗ್ ಇನಿತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ತುದು ಕಮೆಂಟ್ ಮನ್ಪುಲೆ. ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಾಸ್ ಪನ್ಪುನ ಪೇಜ್ ಉಂಡು, ಮಾತೆಲ್ಲ ಫಾಲೋ ಮನ್ಪುಲೆ. ಬೊಕ್ಕ ನಮ್ಮ ಚಾನಲ್ ಏರ್ ಸಬ್ಸ್ಕ್ರೈಬ್ ಆತಿಜರ ಆಯ್ನಾತ್ ಬೇಗ ಬೇಗ ಪೋದು ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು. ಯಾನಂತೂ ವಂಡರ್ಲಾಗ್ ಪೋದು ಮಸ್ತ್ ಎಂಜಾಯ್ ಮಂತ ಮಸ್ತ್ ಖುಷಿ ಆಂಡ್ ಪೋಯಿನ. ಅಂಚಾದ್ ನಿಕಲ್ನ ವಿಸಿಟ್ ಮನ್ಪುಲೆ ಪನೊಂದು. ಮಾತೆರೆಗ್ಲ ಬಾಯ್ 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 ಬಾಯ್.